ಇನ್ನು ನಾನು ಒಂದು ಸ್ಟ್ರೀಟ್ ಸ್ಟೈಲ್ಡ್ ಬಂಗುಡೆ ಫ್ರೈ ಮಾಡ್ಕೊಡೋದಿಲ್ಲ ಮಸ್ತ್ ಟೇಸ್ಟಿ ಅದು ಉಪ್ಪುಂಡು ಬೊಕ ಇಂಗ್ರೀಡಿಯೆಂಟ್ಸ್ ಎಲ್ಲ ಒಂತೆ ತುಲೆ ಯಾನ್ ಎಂಚ ಮನ್ಪೆ ಅಂದ ಹಲೋ ಎವ್ರಿವಾನ್ ವೆಲ್ಕಮ್ ಟು ಕಿಚು ಕುಕ್ಸ್ ನೆಕ್ ಬೋಡಿತ್ತನ ಸಾಮಾನು ಯಾನ್ ಒಂಜಿ 2 ಸ್ಪೂನ್ ದಾತು ಕಡಲೆ ಹಿಟ್ಟು ತಂದೆ ಬೊಕ 1 ಸ್ಪೂನ್ ದಾತು ಮೈದಾ ಹಿಟ್ಟು ಉಪ್ಪು ಟರ್ಮರಿಕ್ ಲೆಮನ್ ಜ್ಯೂಸ್ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಬೊಕ ಚಿಲ್ಲಿ ಪೌಡರ್ ಬೊಕ ಕಾರ್ನ್ಫ್ಲೋರ್ ಚಿಲ್ಲಿ ಪೌಡರ್ಲ ಹೋಮ್-ಮೇಡ್ ಬೊಕ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ಲ ಹೋಮ್-ಮೇಡ್ ಇಲ್ಲಡೆ ಮಂತನ ತುಲೆ ಯಾನು ಬಂಗುಡೆದ ತೊಂದೆ ಮೀಡಿಯಮ್ ಸೈಜ್ ನಾನು ಇಂಚ ಕ್ಲೀನ್ ಮಂತದ ಇಂಚ ಕಟ್ ಮಂತದೆ ದಯಪಣ ಮಸಾಲೆ ಪೂರ ಉಲಾಯ್ಪೋಯರೆ ಇತ್ತೆ ಒಂಜಿ ಪ್ಲೇಟಿಗೆ ಫಸ್ಟ್ ಒಂಜಿ 2 ಸ್ಪೂನ್ ಮುಂಚಿದ ಪುಡಿ ಚಿಲ್ಲಿ ಪೌಡರ್ ಬೊಕ 2 ಸ್ಪೂನ್ ದಾತು ಕಡಲೆ ಹಿಟ್ಟು ಬೊಕ ಒಂಜಿ 1/4 ಸ್ಪೂನ್ ದಾತು ಮೈದಾ ನೇನು ದೀಯರೆ ಪೂರ ಇಜ್ಜಿ ಅಪ್ಪಗಪ್ಪಗ ಎಣ್ಣೆ ಬೆಚ್ಚ ಮಂತದ್ದು ಫ್ರೈ ಮನ್ಪೆರೆ ಒಂದು ಕಾರ್ನ್ಫ್ಲೋರ್ 1/4 ಸ್ಪೂನ್ ಉಪ್ಪು ಚೂರು ಟರ್ಮರಿಕ್ ಒಂಜಿ 1/4 ಸ್ಪೂನ್ ದಾತು ಬೊಕ ಲೆಮನ್ ಜ್ಯೂಸ್ 1 ಸ್ಪೂನ್ ದಾತು ಬೊಕ 1 ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಚೂರು ನೀರು ಪಡೊಂದು ಪೇಸ್ಟ್ ಮನ್ಪೊಡು ಇದು ರೋಡ್ ಸೈಡ್ ಪೂರ ಇಂಚನೆ ಮನ್ಪುನೆ ಬ್ಯಾಚುಲರ್ಸ್ ಪೂರ ಮಸ್ತ್ ಲೈಕ್ ಮಂತದ ಅಲ್ಪ ತಿನ್ಪೇರು ಪಂಡ ಬೆಚ್ಚ ಬೆಚ್ಚ ಮನ್ಪೇರು ಬೊಕ ಚೀಪ್ ಆ್ಯಂಡ್ ಬೆಸ್ಟ್ ರೆಸ್ಟೋರೆಂಟ್ ಪೂರ ಜಾಸ್ತಿ ಉಪ್ಪುಂಡು ಆಂಡ ಅಲ್ಪ ಸ್ಟ್ರೀಟ್ ಫುಡ್ ಪೂರ ಚೂರು ಚೀಪ್ ಆ್ಯಂಡ್ ಬೆಸ್ಟ್ ಹೈಜೆನಿಕ್ ಉಪ್ಪುಜಿ ಆಂಡಲ ಬ್ಯಾಚುಲರ್ಸ್ ಪೂರ ಅಲ್ಪನೆ ಲೈಕ್ ಮಂತ್ ತಿನ್ಪೇರು ಅಕಲ್ ಫಸ್ಟ್ ಇಂಚಿನ ಒಂಜಿ ಪೇಸ್ಟ್ ಮಂತ್ ದೀಪೇರು ಆಯ್ ಬೊಕ ಫಿಶನ್ನು ನೆಕ್ ಡಿಪ್ ಮಂತದು ಆಯಿಲ್ಗೆ ಆಯಿಲ್ಡ್ ಫ್ರೈ ಮನ್ಪೇರು ಇಂಚ ಪೇಸ್ಟ್ ರೆಡಿ ಮಂತದೀಕ ತೆನೆಕ್ ಫಿಶ್ ಪಡ್ಗ ಫುಲ್ ಫಸ್ಟ್ ಮಂತದಿಕ ಬೊಕ್ಕ ಆಯಿಲ್ಡ್ ಫ್ರೈ ಮನ್ಪುಗ ತುಲೆ ಆಯಿಲ್ ಬೆಚ್ಚಾಂಡ್ ಇತ್ತೆ ಆಯಿಲ್ಗೆ ಫಿಶ್ ಬುಡ್ಕ ರೆಡ್ ಕಡೆಲ್ಲ ಫ್ರೈ ಆವಡು
ಒಂಜಿ ಫಿಶ್ ಬೇಯ್ತು ನಾನು ತುಪ್ಪೆ ಮಸ್ತ್ ಶೊಕ್ಕತ್ತಂಡು ಮಸ್ತ್ ಎಡ್ಡೆ ಬೇಯ್ದು ಭಾರಿ ಶೋಕು ಬೇಯ್ತಂಡೆ